ಹಲೋ ಬಂದುಲೆ ಮಾತೆರೆಗ್ಲ ಸೊಲ್ಮೆಲು. ಉಂದು ತುಲೆ ಮಹಾವಿಷ್ಣು ದೇವಸ್ಥಾನ. ಉಂದು ದಾಯಿ ತೊಯ್ಪೊಂದುಲ್ಲೆ ಪಂಡ ಇನಿ ಸಂಕ್ರಾಂತಿದ ವಿಶೇಷ ಮುಲ್ಪ ಪಂಡ ಸಂಕ್ರಾಂತಿ ದಾನಿ ರಾತ್ರೆಡ್ ಭಜನೆ ಭಜನೆ ಆಪುಂಡು. ಐಟ್ ಬೊಕ್ಕ ಅಗೆಲ ನಡಪುಂಡು ತಿಂಗೊಲು ತಿಂಗೊಲು. ಉಂದು ತೂಲೆ ದೇವೆರ್ನ ಎದುರುದ ಒಂಜಿ ಶಿಲ್ಪ ಕೆತ್ತನೆ ತೂಲೆ. ಐತ ಆ ಮೈಟ್ ಅವು ಧ್ವಜಾರೋಹಣ ಮಲ್ಪುನು ಪಂಡ ಈ ಜಾತ್ರೆ ಟೈಮ್ ಡ್ ಧ್ವಜಾರೋಹಣ ಪನ್ಪೆರ್ ಪಂಡ ಕೊಡಿಮರ ಏರುನು ಪನ್ಪೆರ್ ಐನ್ ತೋಯಿಪದೆ ಪೂರ ಯಾನ್ ಬೊಕೊಂಜಿ ಚಾನಲ್ ಡ್ ಉಂಡು. ಏರ್ಲ ತೂವಂದಿನಕುಲು ದಯಮಲ್ತ್ ತೂಲೆ. ನೆಟೆ ತೂಲೆ ನೆಟೆ ಕೊಡಿಮರನ್ ಪಾಡ್ದ್ ಅವು ಧ್ವಜಾರೋಹಣ ಪನ್ಪುನು ಗರುಡನ್ ಪೂರ ಏರ್ಸವುನು. ಐಡ್ದ್ ಬೊಕ್ಕ ಅವು ಒಂಜಿ 5 ದಿನ ದೈವೊಲ್ನ ಪೂರ ಆದಾಯಿನ ದೆಪ್ಪುನು. ಉಂದು ತೂಲೆ ವಸಂತ ಮಂಟಪ ಅಂದ್ ದೇವೆರೆನ್ ಮೂಲು ಕುಲ್ಲುದು ಪೂಜೆ ಮಲ್ಪೆರೆ ಉಂಡು ಜಾತ್ರೆ ಟೈಮ್ ಡ್ ಬೇತೆ ಟೈಮ್ ಡ್ ಇಜ್ಜಿ. ಇತ್ತೆ ಒಂತೆ ಪಜಿರ್ ಬೈದ್ಂಡ್ ಮಸ್ತ್ ಸರ್ತಿ ಪಜಿರ್ ದೆತ್ತುದಲ ಅವು ಬರೊಂದಿಪ್ಪುಂಡು ಬರ್ಸ ಬರೊಂದುಂಡು ಅತೆ ಅಂಚ ಗಡಿ ಗಡಿ ದೆತ್ತೊಂದು ಉಪ್ಪುವ ಆಂಡ ಇತ್ತೆ ಒಂತೆ ಬೈದ್ಂಡ್ ತೂಲೆ. ಉಂದು ಶಕುನದ ಕಲ್ಲ್ ಪನ್ಪೆರ್ ನೆಕ್ಕ್ ತಾರಾಯಿ ಪೂರ ಹಾಕುನು. ಮಹಾವಿಷ್ಣು ಮಲ್ಪದ ಶಕುನದ ಕಲ್ಲ್. ಉಂದು ತೂಲೆ ಬ್ರಹ್ಮ ಇಂಚಿನ ಬ್ರಹ್ಮ ಶಾಸ್ತಾರ ಧರ್ಮಶಾಸ್ತಾರ ಪನ್ಪೆರ್ ಅಲ್ತುರ್ದು ನಮ ಕಂಡೊಂದು ತೂವೊಲಿ ಅವು. ಮುಲ್ಪ ಒಂಜಿ ವಿಷ್ಣುಮೂರ್ತಿ ದೇವಸ್ಥಾನ ಬೊಕ ಹೊಸಮ್ಮ ಆ ಮೈಟ್ ಪೂರ ಬಾಕಿದ ದೇವಸ್ಥಾನ. ಉಂದು ತೂಲೆ ಅಗೇಲ್ದ ನೆಕ್ ಅಟ್ಟನೆ ಆವೊಂದುಂಡು ಪಂಡ ಉಂದು ಬೆಚ್ಚ ನೀರುನು ಮಲ್ತೊಂದುಲ್ಲೆರ್. ಬೆಚ್ಚ ನೀರು ದಾಯೆ ಪಂಡ ಕೋರ್ಲೆನ್ ಮುರ್ಕದ್ ದೆಪ್ಪೆರೆ ಬೇಗ ಐತ ಚೋಲಿ ಪೂರ ದೆಪ್ಪೆರೆ ಸುಲಭ ಆಪುಂಡು. ಉಂದು ನುಪ್ಪು ತೂಲೆ ಅಗೇಲ್ದ ಅವು ಏತ್ 12 ಅಗೇಲ್ ಇತ್ತುಂಡು. ಮೂಲು ನಮ್ಮ ಮೈನ್ ಕುಕ್ ತಿಮ್ಮಪ್ಪೆ ಮುಂಚಿ ತೊಲ್ಲೊಂದುಲ್ಲೆ ಮುಂಚಿ ತೊಟ್ಟು ದೆತ್ತೊಂದುಲ್ಲೆ. ಉಂದು ತೂಲೆ ಫುಲ್ಲ್ ದೇವಸ್ಥಾನಲ ಒಂಜಿ ಇಡೀ ನೆಟ್ಟ್. ಉಂದು ತೂಲೆ ಅಗೆಲ್ ಬತ್ತಿನ ಕೋರಿಲು 10 12 ಅಗೆಲ್ ದಾದನ ಇತ್ತುಂಡು. ಪೂರ ಪೂಂಜೆರ್ ಪಂಡ ಅವು ಕಿಲೆಪೊಡು ಕಿಲೆಪುನ ಕೋರಿಲೆನ್ ಮಾತ್ರ ಮುಲ್ಪ ದೆತ್ತೊನ್ನು ಬೇತೆ ಕಡೆತ ಎಂಕ್ ಗೊತ್ತಿಜ್ಜಿ. ಕೆಲವು ಎಲ್ಲೆಲ್ಲೆ ಲಾಕಿಲೆನ್ ಪೂರ ಮಲ್ಪುವೆರ್ ಅತ್ತೆ ಮುಲ್ಪ ಮಾತ್ರ ಕೂಗುವ ಕೋಳಿ ಪನ್ಪೆರ್ ಉಂದು. ನೆಟೆ ತೂಲೆ ರೋಡ್ ಪೂರ ಹಾಳಾತುಂಡು ಬರ್ಸದ ನೆತ್ತ ನೆಟ್ಟ್ ಗಾಡಿಲು ಪೋದು ಪೋದುಲ ಬೊಕ ಈ ಮಡ್ ರೋಡ್ ಅಂಚನೆ ಅತ್ತೆ ನಮ್ಮ ಇಲ್ಲದ ಕಚ್ಚಾ ರೋಡ್ ಪನ್ಪೆರ್. ನೆಟೆ ಪಾಪು ತೂಲೆ ಪಾಪು ಪಂಡ ಎಲ್ಲ್ಯ ಸಂಕ ಕಾಲು ಸಾದಿ ಪೋಪುನು ತೋಡುದ ಮಿತ್ತ್ ಒಂಜಿ ಪಾಡುವೆರ್ ಪಂಡ ರಡ್ಡ್ ಕಂಗ್ದ ಉಂದೆನ್ ಪಾಡ್ಂಡ ನಂಕ್ ಐಟೆ ನಡತೊಂದು ಪೋಯೆರೆ ಆಪುಂಡು ಸಂಕ ಬ್ರಿಡ್ಜ್ ಹಳ್ಳಿದ ಬ್ರಿಡ್ಜ್. ಮುಲ್ಪ ಭಜನೆ ಆವೊಂದುಂಡು ಬಲೆ ಒಂತೆ ಭಜನೆ ಕೇನುಗ. ಭಜನೆ ಪಂಡ ದೇವೆರ್ನಲ ನಮ್ಮಲ ನಡುತ್ತ ಒಂಜಿ ಲಿಂಕ್ಗೆ ಅಂಚ ಭಜನೆ ಕೆಂಡ ಬಾರಿ ಎಡ್ಡೆ ಅನ್ಪೆರ್ ತುಕ. ಉಂದು ಸಂಕ್ರಾಂತಿ ದಾನಿ ಕತ್ತಲೆಗ್ ಭಜನೆ ಬೊಕ್ಕ ಅಗೇಲ್ ಭಜನೆ ಆದಾಯಿನಿರ್ದ್ ಬೊಕ್ಕ ಪೂರ ತೂಲೆ ಮಂಗಳಾರತಿ ಕೊರ್ಪೆರ್ ಬೊಕ್ಕ ಭಟ್ರ್ ತೀರ್ಥ ಕೊರ್ಪೆರ್. ಐಡ್ ಬೊಕ್ಕ ಪಂಚಕಜ್ಜಾಯ ಪೂರ ಉಪ್ಪುಂಡು ಅವೆನ್ ಪ್ರಸಾದದ ಲೆಕ್ಕ ಕೊರ್ಪೆರ್ ಮಾತೆರೆಗ್ಲ. ತೂಲೆ ಮಹಾವಿಷ್ಣು ದೇವೆರ್ ಉಂದು. ಕತ್ತಲೆ ಆತ್ ಕ್ಲಿಯರ್ ತೋಜಿ ಆಂಡಲ ದೀಪೊಡು ಬಾರಿ ಪೊರ್ಲು ತೋಜುಂಡತ್ತೆ. ದೇವೆರೆನ್ ಕೈತಲಡ್ದ್ ನಮ್ಮ ಕನ್ನಡ ಚಾನೆಲ್ ಡ್ ಪಾಡ್ದೆ ತೂವಂದಿನಕುಲು ತೂಲೆ ಎನ್ ಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಇಂದ್ ದಯವಿಟ್ಟು ಐಕ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಜನ ಈ ಸರ್ತಿ ಒಂತೆ ಬೈದೆರ್ ಇಜ್ಜಿಂಡ ಒಂತೆ ಕಡಿಮೆ ಬರ್ಪೆರ್ ಒಂತೆ ಕತ್ತಲೆ ಮಂತುದು ಒಂತೆ ಕೆಲವೆರ್ ಬರ್ಪುಜೆರ್ ಮೇನ್ ಪರಿಚಾರಕೆರ್ ಮೇರ್ ವಿಶ್ವನಾಥ ರೈ ಇಂದ್ ಅರ್ ದೇವೆರೆಗ್ ಪೂರ ಪರಕೆ ಇಂಚ ಪಂಡೊನುವೆರ್ ಐಟ್ ಬೊಕ್ಕ ಅವ್ಲು ಪೂರ ಉಂದು ಪಾಡುನು ದೇವೆರೆಗ್ ಅರಿ ದಕ್ಕದ ಬೊಕ್ಕ ನಮ ಆಮೆಗ್ ತಿರ್ಗದ್ ಉಂತೊಡು. ದೇವೆರ್ ಪಂಡ ಐನ್ ಸ್ವೀಕಾರ ಮಲ್ಪೊಡು ಉಂದು ದೇವೆರತ್ತ್, ದೇವಿನ ಗಣಕುಲು. ದೇವಿ ನಾನ್ ವೆಜ್ ತಿನ್ಪುಜೆರ್ ದೇವಿನ ಗಣಕುಲೆಗ್ ಪೂರ ಬಲಸುಂಡು. ನುಪ್ಪು ಪೂರ ಬಲಸುದಾಂಡ್ ಅವುಲು ಅಗೆಲ್ ಬಲಸುಂದುಂಡ ಅವೆನೆ ಚಿಕನ್ ಬಲಸುನು. ಗಣಕುಲು ನಾನ್ ವೆಜ್ ತಿನ್ಪೆರ್, ದೇವಿ ತಿನ್ಪುಜೆರ್, ಅವು ಗೊತ್ತುಂಡತ್ತೆ ಮಾತೆರೆಗ್ಲ. ನೆಕ್ಸ್ಟ್ ಮಾತ ಉಂದು ಆಯಿನೆಡ್ದ್ ಬೊಕ್ಕ ಈ ಅಗೆಲ್ ಏರ್ ಮಲ್ಪುವೆರ ಅಕುಲು ಅವುಲು ಶಕುನ ತೂಯೆರೆ. ಒಂಜಿ ಹೊಸಮ್ಮ ದೈವದ ಕೈತಲ್ ಯಾನ್ ಒರ ಪೂಜೆದೆನ್ ಪಾಡ್ದೆ ಅವೆನ್. ಅವೆನ್ಲ ಐಟ ಎನ್ ಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ತೂಲೆ. ನೆಕ್ಸ್ಟ್ ಮೂಲು ಶಕುನ ತೂಪುನು ನೆನ್ನ್ ಪಾಡ್ದೆ ಯಾನ್ ಒಂತೆ. ಆಂಡ ತುಳು ಚಾನಲ್ಡ್ ಪಾಡ್ದಿಜಿ, ಏರ್ಲ ತೂಯಿಜೆರ್ ಅಂದ್ ಐಕ್ ತೂಲೆ ಅಂದ್ ಪಂಡ ಕೈ ಮುಗಿದಾದ್ ನಿನ್ನ ಶಕುನ ತೂಪುನು. ಅವು ಪೂರ ಕರೆಕ್ಟ್ ಬೂರೊಡು. ನಮ್ಮ ನಮ್ಮ ಮಲ್ತಿನ ಪೂಜೆ ಕರೆಕ್ಟ್ ಆತುಂಡು ದೇವೆರೆಗ್ ಪಂಡ ತಾರಾಯಿದ ಗಡಿಕುಲು ಪೂರ ಇಂಚನೆ ಬೂರುವ. ಅಂಚ ಮಾತೆರ್ನಲ ಪೂರ ಸರಿಯಾದ ಬೂರ್ದು ದೇವಿಗ್ ಸಂತೃಪ್ತಿ ಆತುಂಡು ಅರ್ಥ ಆಯ್ತು. ಕೆಲವೊಂಜಿ ದೇವಿನಕ್ಲೆನ ಸನ್ನಿಧಾನಡು ಅಗೆಲ್ ಸೇವೆ ಉಪ್ಪುಂಡು. ನಿಕುಲು ಪಣೋಲಿ ಬೈಲ್ದ ಕಲ್ಲುರ್ಟಿನ ಕೇಂದುಪ್ಪರ್, ಅವುಲು ಅಗೆಲ್ ಅಗೆಲ್ ಉಪ್ಪುಂಡತ್ತೆ. ಅಂಚನೆ ಈ ಮಾತ ದೇವಿನ ನೆಟ್ಟ್ ಉಪ್ಪುಜಿ, ಕೆಲವೊಂಜಿ ನೆಟ್ಟ್ ಮಾತ್ರ ಉಪ್ಪುನು. ಅವು ಅವುಲ ಒಂಜಿ ಪರಕೆ ಪಂಡ ಕೆಲವರಿಗೆ ದಾದನ ಆದಿತ್ತುಂಡ ಐಕ್ ಪೂರ ದೇವೆರೆಗ್ ಒಂಜಿ ಪರಕೆ ಪನ್ಪುನು ಉಂಡತ್ತೆ. ಕೆಲವರು ದುಡ್ಡು ಪಾಡುವೆರ್, ಕೆಲವೆರ್ ಬೇತೆ ಬೇತೆ ಸೇವೆ ಮಲ್ಪುವೆರ್, ಬೊಳ್ಳಿ ಬಂಗಾರ ಇಂಚ ಇತ್ತಿನಕುಲು. ಅಂಚ ಉಂದು ಅಗೆಲ್ ಸೇವೆ. ಉಂದು ತೂಲೆ, ಉಂದು ಪೂರ ಉಂದು ನುಪ್ಪು ಪೂರ ಅಗೆಲ್ ಮಲ್ತಿನ ಪ್ರಸಾದ. ನೆನ್ ಪ್ರಸಾದದ ರೂಪೊಡು ಮಾತೆರೆಲ ಬಡಿಸವುನು. ಬೊಕ್ಕ ಉಂದು ಕೋರಿದ ಸಾರು. ಬೊಕ್ಕ ಅಗೆಲ್ ಮಲ್ಪಾಯಿನಕ್ಲೆಗ್ ಇಂಚ ಒಂಜಿ ಬೈರಸ್ಡ್ ಇರೆಟ್ ಪಾಡ್ದ್ ಕೊರ್ಪೆರ್. ಬತ್ತಿನಕ್ಲೆಗ್ ಪೂರ ಇಂಚ ಪ್ಲೇಟ್ಗ್ ಪಾಡ್ದ್ ಕೊರ್ಪುನು ಅವು ಪ್ರಸಾದದ ರೂಪೊಡು. ಅಂಚ ಬತ್ತಿನಕ್ಲು ಮಾತೆರ್ಲ ಪ್ರಸಾದ ಸ್ವೀಕಾರ ಮಲ್ತುದು ಪೋಪೆರ್. ದೇವಿಗ್ ಖುಷಿ ಆವೊಡುಂಡ ದೇವಿನ ಗಣಕುಲೆನ್ ನಮ ಖುಷಿ ಮಲ್ಪೊಡಿಗೆ. ಅಂಚ ಈ ಅಗೆಲ್ ಸೇವೆ ಮಲ್ಪುನು ಉಂದು. ಅಂಚ ಈ ಅಗೆಲ್ದ ಬಗ್ಗೆ ನಿಕಲ್ನ ಅಭಿಪ್ರಾಯ ಖಂಡಿತ ಪನ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಆದಿತ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ವಿಡಿಯೋ ತೂಯಿನೆಗ್ ವಂದನೆಲು.